ಅವನ ಕಲರಾಂಬ ಪೇಜ್ ನೀ ಟ್ರಕ್ಕಿಂಗ್ ಕ್ಯಾನ್ಸಲ್ ಅಂದ್. ಬರ್ತಾರ. ಏನ ಕಲಿಯ? ಕಲಿ. ಅವು ನೆಟ್ ಪಾಂಡಿನ ಎಲ್ಲ ನೆಕ್ ಟ್ರೆಕ್ಕಿಂಗ್ ಫಾರ್ವರ್ಡ್ ಬಂದು ಕಟ್ಟೊಂದು. ಅಂದಲ್ಲ ಇತ್ತು ಅಂಚ ಪ್ಲಾನ್ ಅಲ್ಪ ಗೊತ್ತಂಡ ಅಲ್ಪ ಬೋಡಿಂಚ ಬಿತ್ತು. ಪೋಯ ಬಗ. Welcome back to ಎನ್ನ ಮಿನಿ ವ್ಲಾಗ್. ಇನ್ನು ಒಂಜಿ ಪ್ಲೇಸ್ಗೆ ಪೋಂದುಲ್ಲ. ಈನ ಪ್ಲೇಸ್ ನಿಕ್ಲೆ ಗೊತ್ತಿದ್ದಿ ಮೊದಲು. ಮೇರ್ ಅಕ್ಕ ಪಂಡೇರ್ ಪೋಪಿನಿ ಆ ಒಂಜಿ ಟ್ರೆಕ್ಕಿಂಗ್ ಪ್ಲೇಸ್ಗೆ. ಟ್ರೆಕ್ಕಿಂಗ್ ಪಂಡ ನಡ್ತೊಂದು ಪೋಪಿನ, ಅದೇ ಟ್ರೆಕ್ಕಿಂಗ್ ಪನ್ಪಿನಾರು. ಇತ್ತೆ ಒಡೆ ಪೋಪ ಅಂತ ತೂವೊಡು, ಒಡೆ ಪೋಪ ಅಂದು. ಆರು ಒಡೆ ಪೋಯಿ ಏನೆಲ್ಲ ಬೈಜೇರು. ನಾನು ಅಲ್ಲಿ ಮೂರು ಜನ ಉಲ್ಲೇರು ಪೋರೆಗ್ ರೆಡಿ ಆದ್ ಉಂತುದೇರು. ಇತ್ತೆ ಪೋಡು ಅಂಚ ಮೊಕ. ಎಂಚೊಲ್ಲಾರು ಮಾತೆರ್ಲ? ನಾನಂತೂ ಹುಷಾರುಲ್ಲ. ಎಂಚೊಲ್ಲಾರು ಕಮೆಂಟ್ ಪಾಲನೆ. ಕಮೆಂಟ್ ನಿಕುಲು ಯೂಸ್ ಮಲ್ಪುಜಾರು. ಒಡಿ ತೂಪುನೆ ಅಪರೂಪಕ್ಕೆ ನಿಕುಲು ವೀಡಿಯೋ ಬೊಕ ಒಡಿ ಕಮೆಂಟ್ ಮಲ್ಪು. ಹ್ಞೂ ದಾಯ್ ಕಲರಾಮ್ ಪೆಜ್ಜುರು ಉಂಡು. ಕಲರಾಮ್ ಕಲರಾಮ್ ಪೆಜ್ಜುನಂಡ ಪಲ್ಲೆ ಉಂಡಾ? ಅವನ ಕಲರಾಮ್ ಪೆಜ್ಜೋಡ ನೀ ಟ್ರೆಕ್ಕಿಂಗ್ ಕ್ಯಾನ್ಸಲ್ ಅಂದ್. ಕಲರಾಮ್ ಪೆಜ್ಜುನ ಸ್ಕ್ವಾಡ್ ಮೂಲುಂಡು ಸ್ಕ್ವಾಡ್. ರಡ್ಡು ತಿಕ್ಕಂಡು. ರಡ್ಡು ದಿಕ್ಕುಂಡು ಯಾರಿಗೆ ನಿಖಿಲ ಕೊಟ್ಟೆ ಪತ್ತೊಂದು. ಮೊದಲೇ ವಾಟರ್ ಪಾತೇರು ಮಾರೆ. ಇದು ಒಡಗ ಪೋಡು ಪನ್ಯಗುಲು ಮುಗುಲು ಕಲರಾಮ್ ಪೆಜ್ಜು ತೊಂದಿರು. ಮೊಗಲ ಇಂಚಿನೆ ಹಬ್ಬ ತೂಂಡದ ಮೊಗಲ ಪ್ಲ್ಯಾನ್ ಮಲ್ಪಿರದ. ಅವು ಯಾಪಲ ಉಲ್ಟನೇ ಆಪಿನ ಮಗನ ಪ್ಲ್ಯಾನ್ ಏಪಲ ಸರಿ ಇಪ್ಪುನೆ ಗೊತ್ತಂಡ. ಏನು ರಜೆ? ಯಾಕೋ? ಇದನ್ನು ಹಾಕ್ತೇನೆ ಆಗ. ಯಾಕೋ ಅಂತ ಅವನಿಗೆ ಕೇಳಿ ಆಯ್ತಾ ನೀವು. ಒಡೆಗೆ ದೂರ ದೂರ ಯಾನ ಕಟ್ ಮಲ್ಪೆ ಅಂತ ಅವನು ಪಾಡು ಅಂತ ಲೈವ್ ಅತ್. ಅದೊಂದು ಬರ್ತಾರ. ಏನ ಕಲಿಯ? ಕಲಿ. ಅವು ನೆಟ್ ಪಾಂಡಿನ. ಆಚಾರ್ಯ ಅದ. ಸರಿ, ಅವರು ಒಟ್ಟಾರೆ ಅವರು ಕೂಡ. ಒಲ್ಪ ಆಯ್ತಾ ರೂಟ್ ಒಲ್ಪ ಪಲ್ನೆ ಕರ್ಮ ಅಲ್ಪ ಕೂಡ. ಕೆಪಿ ಕೀರ್ತಿ. ಕಿಪಿ ಕೀರ್ತಿನ ಫ್ಯಾನ್ಸ್ ಇಲ್ಲ ಮಸ್ತ್ ಗೊತ್ತಿಲ್ಲ ನಿಗಡೆ. I am all death ಚಿನ್ನ ಅನ್ಪೇದ. ನನ್ ಲವ್ ಅಲ್ಲಿ ಬಿದ್ರೆ ಸಾಯ್ತೀಯ. I am already ಡೆತ್ಡ್ ಚಿನ್ನ. ಪನ್ಪುಲ್ಲದ ಅಲ್. ಒಡಗಿ ಇದೆ. ಐಟಮ್ ಮಿತ್ತ ಮಿತ್ತ. ಈ ನನ್ನ ಮೊಗಲಿಗೆ ಗೊತ್ತು ಒಲ್ಪ ಪೋಡು ಪನ್ ಗೊತ್ತಾಗ ನಿಗಲೆ ಗೈಸ್. ಆಪುಂಡು ಮಾತ್ರ ಗ್ಯಾರಂಟಿ. ನೆಟ್ಟೆ ಅವ್ಲು ಖಾಲಿ ಬಣ್ಣ ಮಾತ್ರ ಇಪ್ಪು. ನಾವು ಮಸ್ತ್ ಅಲ್ಲ ಪೋಯಿ ಒಟ್ಟಂಡ. ಮೂಲು ಖಾಲಿ ಮಣ್ಣು ಮಣ್ಣು ಇಪ್ಪು ಅಲ್ಪ. ಮಣ್ಣಿನಲ್ಲಿ ಕುಸಿತು ಮಣ್ಣಿನಲ್ಲಿ ಸಾವು. ಅಲ್ಪಾಂಡ ಬೆಟ್ಟ ಬೆಟ್ಟದಲ್ಲ ಅಕಲ ಆಯ್ಪುಂಡು. ಈಗಿನ ಬೆಟ್ಟ ಬೆಟ್ಟದ ರಕನೆ ಹಿಂಗೆ ಗೊತ್ತಾಪುಜಿ ಮಾರೆ. ಬೆಟ್ಟ ಬೆಟ್ಟ ಏನೇ? ಲಾಕ್ ಏನೇ అంటే ಬಂದ್ ಮಲ್ದೇರು ಮಾರೆ. ಈನ ಮಲ್ಪುವಾರ್ ನಿಕುಲು. ಈ ಪಾತ್ರ. ಪೋಯಿ. ಲಘು ಸೈಪೇರ ಹೆಂಗ ಅಂತ ಅರ್ಥ. ಗೊತ್ತುಜಿ. ಲೇ ಹಾಕು. ಈ ಮಲ್ಲ ಹೀರೋ ಇನ್ನು ಮನೆ ಹೋಗಿ ಬರಲಿ ಮಲ್ಲ ಚೋಳ ಕಂಬರ್ಪ ಪೂರ. ಕೆಲವು ಕೆಂಪು ಬಸ್ ಪತ್ತೊಂಬರ್ಪ ಮೂಲೆ ಪೂವ. ಕೆಲವು ಕೆಂಪು ಬಸ್. ಅಂಚ ಉಂಡು. ಗೌರ್ಮೆಂಟ್ ಬಸ್ ಬಸ್ ಬೇರೆ. ಗ್ರೀನ್ ಕಲರ್ ದಲ್ಲಿ ಇಪ್ಪುಂಡು. ಏನೇ ಆ ಜೂಮ್ ಅಲ್ತು ಮೀಟ್ ಮಲ್ಪ. ದೂರ ಉಂಟು. ಪೇ. ಗಾಯ್ಸ್ ಪೋಂದುಲ್ಲೇರ್ ದೂರೇ ಒರೆ ಪನ್ಲೆ ಅಣ್ಣ ಸೀದಾ ಪೋಪುನೇನ ಒಡೆ. ಅಲ್ಲ ಮಿತ್ತು ಮಿತ್ತು ಅರೆಂಡು. ಮಿತ್ ಮಿತ್ತಾರೇನು? ಏ ಅಣ್ಣ, ನಿಗುಲ್ ಪೂರ ಕೋಲ್ ಪೂರ. ಈನೆ ಹಿಮಾಲಯ ಪೋಪುನ ಗೋಲ್ ಪೋಪುನ ಮರಲೇ. ಅದು ಮುಳ್ಳುಂಡಿಯಾ ಕಲ್ಲು ಕೋಲ್ ಬೋಡು. ಇರೆ ಮನ ಕುಲ್ಲೆ ಮಾರೆ ಮನ ಬಂದೆ ಪೊಕ್ಕಡೆ ಖಾಲಿ ಪಾತೆರ್ನೇ. ಸ್ವಾಮಿ. ಮೊದಲನೇ ಹೆಜ್ಜೆ. ಬಿಡ್ತಾರ ಮಾರಲ್ಲಿ ಕೊರಿಯ ಕೈ. ಎನ್ನ ಮಗನೇ. ಅಮ್ಮ ಮೇರೆ ವೈಪರ್ ಒಂಜಿ ಪತ್ತು ಜನ ಬೋಡು ಮಾರೆ. ಒಡೆಗೆ ಪೋಪುನು ಗೊತ್ತುಜಿ ಮಾತ್ರ, ಒಡೆಗೆ ಪೋಂದಲ್ಲ ಗಾಯ್ಸ್. ಒಂದೇನೆ ಉಡುಪಿ ಬೇರೆ ಮೂಲ ತಕ್ಕದೇರು. ಬಾಲ್ ನಂಜೆ ಮಧ್ಯ ಪಾಡ್ಲೆ ಮಾರೆ ಸಂತೆ. మీరు ಬರ್ಪಾರ ಏನಕ್ಕೆ ಮೂರು ಶೆಡ್ ಬರ ಕಟ್ಟಿದ್ದೀರಿ. ಖತಮ್, bye bye, tata, good bye, Gaya. ಇತ್ತೆ ಬತ್ತಿನಿಗ್ ಲಾಂಬು ಕರ್ಪಾರ ಆತೆ. ಬಾರ್ಲ ಹಾಕೊಂಡು ವಾ ಬಲೆ ಸಖಿಯೇ ಸಖಿಯೇ. ಯಾರು ಕಟ್ಟದಿದ್ದಾರೆ? ಅವು ಟ್ರಕ್ಕಿಂಗ್ ಬಂದಾಗ ನೆಟ್ಟ ಪ್ರವಾಸಿಗರ ಸ್ಟೇ ಸ್ಟೇ ಅವರ್. ತಾಣ, ಸ್ಟೇ ಅವರ್. ಏನಲ್ಲ ಆತ ಒಂಜಿ ಲಕ್ಸುರಿಯಸ್ ಆದಿತ್ತು, ಜಸ್ಟ್ ಸಿಂಪಲ್. ಓಕೆ, ಇಡೀ ಬತ್ತಿ ಬೊಕ್ಕ ಪುಂಡಿ ಬರು ಅಂತ ಒಡವೆ ಗಾಯ್ಸ್. ಏನೇ ಅವು ಗುಡಿ ಈತ ಮಿತ್ತ ಈತ ಮಿತ್ತು ಈತ ಮಿತ್ತು ಸುರಂಗ ಮಂಡೆ. ಮಾನಸಿಕ ಬೋಸ್ ಹಾಯ್ ಬಂದ್ಬಿಡಿ. ಕುಸಿದ ಯೂಟ್ಯೂಬರ್ ನೀನು ಬನ್ನಿ ಸ್ಥಳದಲ್ಲಿ ಸಾವುಗೆ ಬೋಸ್ ಇಂಚಿನಾಗ್ಲಲ್ಲೇ ಇರ್ತನಲ್ಲ ಏನನ್ ಕೆರಪುನಗು ನೀನೆ ಸೆಲ್ಫ್ ಕರ್ಮನ. ಗುಡ್ ನ್ಯೂಸ್. ಏದು ಬಿತ್ತು ಬರೋ ನೆಟ್ ಒಂಜಿ ಪೋಂಡ. ಬಂಡ ಎಂಕುಲುಂಡತ ಅದಗ ಮಿತ್ತು ಪೋದು ಆನಿ ಮಸ್ತ್ ಮಿತ್ತು ಪೋದು. ಫುಲ್ ನಮ್ಮ ನಟ ಉಂಡ ತಿರ್ತಿಕ್ನ ಪೂರ ತೋಜು. ఉందా ಇಲ್ದೋಜುಂಡ. ಬಗೆ ತೋಜು. ಆದ್ ಮಿತ್ತು ಬಾರ ಉಂಡಿತ್ತೆ. ಅತ ಅದಾಗ ಪೋಯ್ತು ಇತ್ತೆ ಇಜ್ಜ ಅಂಚ. ಅವು ಮುಲ್ಪ ಅತ್ತಿ ಅಲ್ಪ ಪೋಡು ಅಲ್ಲು ಬನ್ಸಾಲದ ಅಲ್ಪ ಅಲ್ಲು ಇದು ಅಲ್ಪ ಪೋಡು. ಮಗು ಕೆರೋಡಿ ಅವರ ಅಲ್ಲಿ ಮೂರು ಬಂದ್ಪೇರು ಅವರ ಅಲ್ಲಿ ಬಂದ್ಪೇರು ಅವರ ಮಗುಲು ಬಂದ್ಪೇರು ಮಾರಿ ಎಂಚಿನ. ಮರ ಉಂಡತ ಅಲ್ಪ ಗೊತ್ತಾಂಡ? ಅಲ್ಪ ಪೋಡು ಇಂಚ ಮಿತ್ತು. ಪೋಯ ಬಗ ಕೂಡ ರೋಡು ಬೋಡ ಈಗ ಸತ್ಯ ಕೆರೋಡಿ ಮಾರ್ಲೆ ನೆಗ್ಲಿಂಗ್ ನೆಗ್ಲಿಂಗ್ ಕಟ್ಟಂ ಪೋಂಡ ಆತು. ನೆಟ್ ಮಿತ್ತು ಪೋಂಡ ಗ್ಯಾರಂಟಿ ಪಂಜಿ ಆನೆ ನಿನ್ನ. ಕಾಯಿ ಕಾಯಿ ನೆಲ್ಲಿ. ಊಟ ಮಲ್ಪೆಯಾ? ಪೂಟ ಮಲ್ಪನ ಪ್ರಯಾಣ. ಕಾಯಿ ಕಾಯಿ. ಎಡ್ಡೆಜಿ ಕೋಲ್ ಸಿಕ್ಕು ಗೈಸ್. ಅದು ಹಿಮಾಲಯ ಬಿದಾಡ್ತಿ ಕೋಲ್ವತ್ತು ಅಂಚಿ ಬರಪ್ನ ಜಪ್ಪರಪ್ನ. ಬಲೆ ಇಂಚಿ. ಒಂದೇನುಂಡತ ಒಂಜಿ ಸ್ಮಾಲ್ ವಿಡಿಯೋ ಸಾಂಗ್ ಪಾಡ್ದು ಎಡಿಟ್ ಮಾಡಿ. ಓವೇನ್? ಇಂಚ ವಿಡಿಯೋ ಮರಲ. ಏನ ಮರ್ಲ? ಬಲೆ ಇರ್ಕೊಂಡು ಬಂದು. ಸಾಂಗ್ ಎಡಿಟ್ ಮಾಡಿ ಮರ್ಲ. ಮನೆ ಬಂದೆ ಬಲೆ ಜಕ್ಕೆ ಆಗ್ತದೆ ಜಕ್ಕೆ ಮಲ್ಪೊಡ್ಚಿ ಬಲೆ ಜಕ್ಕೆ ಮಲ್ಪೊಡ್ಚಿ ಬಲೆ ಎಡಕ ಎಡಕಲ್ಲಿಗೆ ಕರ್ಮ. ವಾ ವಾ ಗುಡ್ಡೆ ಬಿಡ್ಲೆ ಬರ್ತೀರಿ ಹೆಂಗೆ ಕಳ್ಸ ಗೊತ್ತಾ ಅವನಿಗೆ ಸತ್ಯ ಅಲ್ಲ ಅಲ್ಲ. ಒಂದೇ ನಿಗಲು ವ್ಯೂ ತೂಪುನ ವ್ಯೂ ವ್ಯೂ ಪಾಯಿಂಟ್ ಒಂದೇ ವ್ಯೂ ಪಾಯಿಂಟ್ ನಿಗಲ್ಲ ಕಮ್ಮಿದ ವ್ಯೂ ಪಾಯಿಂಟ್. ಕಮ್ಮಿದ ವ್ಯೂ ಪಾಯಿಂಟ್ ಒಂದೇ. ಅಲ್ಪ ಪೋರೆ ರೋಡ್ ಇತ್ತು ಇಂಚ ತಗ್ಗಾತಿನ ಕಡೆ ದುಂಬು. ಅವನಕ್ಕೆ ಏತ್ ರೇಟಿಂಗ್ ಕೊರ್ಪ ಈ ವ್ಯೂ ಪಾಯಿಂಟಿಗೆ? ಅಂದ ಮಾರೆ ಕಾಡೆ ಎಡ್ಡೆ ತೋಜುನ್. ಬರ್ತಾ ಬರ್ತಾ. ನೆಟಿಪ್ಪ ನೀರ್ನ ಕಲಲಾಮ್. ನೇ. ಅಂದ ಅಂದಿಯಾ? ಮೊಗಲ ಕಮ್ಮಿದ ಟ್ರೆಕ್ಕಿಂಗ್ ಮುಗಿನ್. ಕಮ್ಮಿ ಟ್ರೆಕ್ಕಿಂಗ್ ಮಂಡ ಟ್ರಕ್ ಇಡ ಒಂಜಿ ಗುಡ್ಡೆ ತೋರ ಬತ್ತೀನಿ. ಬೊಕ್ಕ ಒಂಜಿ ವ್ಯೂ ಪಾಯಿಂಟ್ ಇರುತ್ತೆ ನಿಕುಲು, ಆ ಒಂಜಿ ವ್ಯೂ ಪಾಯಿಂಟ್. ಬೊಕ್ಕ ಬತ್ತೀನಿ ಟ್ರೆಕ್ಕಿಂಗ್ ಬಂದು ಈ ಪೊಂಜು ಮತ್ತೀನಿ ಮಲ್ತೀನಿ ಕಲ್ಲಂಪೆಜ್ಜರ ಬತ್ತೀನಿ ಆತ. ಮೊಗದಾಲ ದೋಸೆ ಕಾಯಿ ಕಲ್ಲಂಪೆಜ್ಜಿ ಅದೇ ಮೊಗದಾಲ ಹೆಚ್ಚು ಈತ ಬಂದು ಎನ್ನ ಈ ವ್ಲಾಗ್ನ ಮುಗಿಯ ಒಂದಿಲ್ಲ. ನಾನು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಫಸ್ಟ್ ಮಲ್ಪ್ಲೆ. ಓಕೆ ಓಕೆ, ಹಿರೇ, ನಾನು ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ. ಬಾಯ್.